ಆ ಮಂಗಳಸೂತ್ರ ಧಾರಣೆ ಮಲ್ಪುನಲ್ಪ ಈ ಶುಭ ಸಂದರ್ಭಡ್ ಪ್ರಧಾನವಾದ ನಮ್ಮ ಪೂಜ್ಯ ಜಗದ್ಗುರುಕುಲ್ನ ದಿವ್ಯ ಸನ್ನಿಧಾನ ಉಂದು. ಆ ಆ ನಾರಾಯಣ ಗುರುದೇವನ, ಜಗದ್ಗುರುನ ದಿವ್ಯ ಸಾನ್ನಿಧ್ಯ ಪಾದವನ್ನು ಸ್ಮರಣೆ ಮಲ್ಪುವುದು. ಆ ಬ್ರಹ್ಮಶ್ರೀ ನಾರಾಯಣ ಗುರುದೇವನ, ಆ ಜಗದ್ಗುರುನ ಪಾದದ ಆಶೀರ್ವಾದವನ್ನು ಕುರಿತು ವಿಘ್ನ ನಿವಾರಕ್ಕೆ ಮಹಾಗಣಪತಿನ ಸ್ಮರಣೆ ಮಲ್ಪುವುದು. ನಿಕಲ ರಡ್ಡಪಾಲದ ಗ್ರಾಮದ ದೇವೆರ್ನಕ್ಲೆಲ್ಲ, ನಿಕಲ ರಡ್ಡಪಾಲದ ಗ್ರಾಮದ ದೈವರೆಲ್ಲ, ಅಂಚನೆ ನಿಕಲ ಕುಟುಂಬದ ದೈವ ದೇವರ ಸನ್ನಿಧಾನವುಲ್ಲ, ಇಲ್ಲು ಜಾಗೆ ಮಣ್ಣದ ದೈವ ದೇವರನ್ನು ನಾಮಕರಣ. ಈ ಜಾಗೆಡೆ ಕುಲದೇವರು, ಕುಲದೈವಲು, ಬೆಮ್ಮೆರು ಬೈದಿರ್ಲಿನ ಸತಿದಾನ ಧರ್ಮಗುಲ ತನದಗ್ಗಾಲು, ಅಪ್ಪೆ ದೆಯ್ಯಿ ಬೈದಿತ್ತಿನ ಸಾನ್ನಿಧ್ಯ ಧರ್ಮಗುಲ ತನದಗ್ಗಾವಲು. ಈ ಜಾಗಡೆ ಪಂಚಭೂತಾತ್ಮಿಕವಾದ ಅಗ್ನಿ ಸಾಕ್ಷ್ಯವಾದ ಇನಿ ಆನು ಪೊನ್ನಗ ಕಟ್ಟುನ ಕರಿಮಣಿ ಕಲ್ಪನ ತಾಳಿ, ಈ ಮಂಗಳಸೂತ್ರ ಧಾರಣೆ ಮಲ್ಪುನಲ್ಪ ಮಾತ ದೇವತಾ ಸಾನ್ನಿಧ್ಯನ ನಮ್ಮ ಸ್ಮರಣೆ ಮಲ್ತೊಂದ. ಅಕಲು ಮಾತ ನಿಕಲಿಗೆ ಸುಮೂರ್ತನ ಮಲ್ಪಾವಡಿ. ಅಂಚನೆ ಶುಭ ಗಳಿಗೆ ಸುಮೂರ್ತನ ಮಲ್ಪಾದಿ ಆ ಕಟ್ಟಿನಂಚಿತ್ತನ ತಾಳಿಗೆ ವಾವಂಜಿ ಕೊರತೆ ಬರಂದಿಲಕ ಆ ಭಗವಂತೆ ಅನುಗ್ರಹ ಮಲ್ಪಾದಿ, ಸುಮೂರ್ತನ ಮಲ್ಪಾದಿ ಕೊರಡೆಂದು ನಮ್ಮ ಮಾತೆಲ್ಲ ಭಕ್ತರು ಪ್ರಾರ್ಥನೆ ಮಲ್ಪುಗ ಅತೆ. ಅಂಚನೆ ಮದ್ಮಾಯರೆ, ಆ ಒಂಜಿ ಪೊಣ್ಣಗ್ ತಾಳಿ ಕಟ್ಟುನು ಪಂಡ ಅವು ಕುಸಲದ ಬೇಲತ್ತು ಅಥವಾ ಜವನೆ ರಾತಿಗೆದ ಗುಬ್ಬತ್ತು. ಅಪಗ ಇನಿ ಇರೆಗ್ ರಾಜನ ಅರಸುನ ದುತ್ತೈತ ಮಾತ ಮಲ್ತದ ಪಂಡ ಇರೆಗ್ ಗೋಡಾಪುನ ರಾಜನ ಅರಸುನ ದುತ್ತೈತದ ದಿನಸ್ ಮಲ್ತದುಂಡು. ಅಂಚನೆ ಪೇಟ ಮಾತ ದೀತುಂಡು. ಇರೆಗ್ ಪಟ್ಟಾಭಿಷೇಕ ಇನಿ. ಇದು ಅದು ಮದ್ಮೆ ಪಂಡದಾದ ಕಲ್ಯಾಣೋತ್ಸವ, ಇದು ಪಟ್ಟಾಭಿಷೇಕ. ಎಂಚಿನ ಪಟ್ಟಾಭಿಷೇಕ ಪಂಡ ಊರುಗ ಅರಸಾಪಿನೆತ್ತಿ, ರಾಜ್ಯಕ್ಕೆ ಅರಸಾಪಿನೆತ್ತಿ, ದೇಶಕ್ಕೆ ಅರಸಾಪಿನೆತ್ತಿ ಹೊರತು ಒಂಜಿ ಮಾನವ ಜೀವನ ಧರ್ಮಡು ಸಂಸಾರವನ್ ಪುರಂಚಿತ್ತಿನ ಸಂಸ್ಕಾರ ಜೀವನಗು ಒಂಜಿ ಅರಸತ್ತಿಗೆದ ಪಟ್ಟ ಆಪಿನ ನಿಕಲಗಿ. ಅಂಚ ನಿಕಲು ಅರಸು ಬೊಕ್ಕ ರಾಣಿ. ಅಂಚ ಈ ಸಂಸಾರ ಜೀವನಡು ಸಂಸ್ಕಾರನೇ ಬಾರಿ ಪ್ರಧಾನ. ಆ ಸಂಸ್ಕಾರ ಸಂಸಾರ ಜೀವನಡು ಬೋಡು ಪನ್ಪಿನ ಉದ್ದೇಶಡ್ ಈ ಮದಿಮೆ ಪನ್ಪುನಂಚಿತ್ತಿನ ಪದಕ್ ವಿಶೇಷವಾಗಿ ಆಚರಣೆ ಬೊಕ್ಕ ಆ ಸಂಸ್ಕಾರದ ಕ್ರಿಯಾಭಾಗ ಉಂಡು. ಅಂಚಾದ್ ಆ ಪೊನ್ನನು ಕನ್ಯಾದಾನ ಮಲ್ತದ. ಕನ್ಯಾದಾನ ಮಲ್ತಿ ಬೊಕ್ಕ ಐಕು ಬೊಕ್ಕ ಕುಡೊಂಜಿ ಒವ್ವುಲ ವ್ಯವಸ್ಥೆ ಇಜ್ಜಿ. ಆಂಡ ಈ ಕರಿಮಣಿ ದಾಯ ಕಟ್ಟುನು? ಅವದಾಲ ಪೊನ್ನಗು ಮದಿಮಾತನಂಡದು ಗುರ್ತೋಗು ಕೆಕ್ಕಿಲ್ಡು ತೋಜರೆ ಕರಿಮಣಿ ಕಟ್ಟುನತ್ತು. ಅಪಗ ಈ ಕರಿಮಣಿಕ್ ಬೆಳೆಜ್ಜಿ. ಕರಿಮಣಿ ಇಪ್ಪುನಂಚಿತ್ತಿನ ಆ ತಾಳಿಗೆ ಆ ಮಂಗಳ ಸೂತ್ರ, ಸೂತ್ರ ಬಂಡ ಅವು ಸೂತ್ರ ಬಂದು ಬಂದು ಸೂತ್ರ ಬಂಧಿಸಾವನಿ. ಆಂಡ ಆ ಮಂಗಳ ಸೂತ್ರ ಬನ್ಪುನ ತಾಳಿಗೆ ಭಾರಿ ಬೆಲೆ ಉಂಡು. ಆ ತಾಳಿ ವಾ ಪೊನ್ನನ ಕೊರಳಿಡಿಪ್ಪುಂಡ, ನಮ್ಮ ಸನಾತನ ಹಿಂದೂ ಧರ್ಮದ ಸಂಸ್ಕೃತಿಯ ಆಚಾರ ಸಂಸ್ಕಾರ ಪರಂಪರೆ ಪ್ರಕಾರ ಆ ತಾಳಿಗೆ ಪುನಾತನಲ್ಲ ಮರ್ಯಾದೆ. ಐಕೆ ಶುದ್ಧ ಅಂತ ಕರ್ಣ ಬೇತೆ ಒಯ್ಕಲಜ್ಜಿ. ಐಕೋಸ್ಕರ ವಾ ಪೊನ್ನನ ಕೆಕ್ಕಿಲ್ಡು ಆ ತಾಳಿ ಉಂಡ ಆಳು ಈ ಸನಾತನ ಧರ್ಮದ ಪರಂಪರೆ ಒರಿಪುನಂಚಿತ್ತಿನ ಸಂಸ್ಕಾರಯುತವಾಗಿನಂಚಿತ್ತಿನ ನಾರಿ ಆಪಳು ಎಂದ ಅರ್ಥ. ಐಕೋಸ್ಕರ ಆ ಪೊಣ್ಣುಲೆಡ ಆ ಧರ್ಮ ಒರಿಂಡ ನಮ್ಮ ಧರ್ಮ ಸಂಸ್ಕೃತಿ ಮಾತ ಒರಿಲೆ. ಇಡೀ ಗೋಡೆಡು ಮಾತ ತೂಂಡ ಯಾರು ನಮ್ಮ ಹಿರಿಯಾಕಲೆಡ ಇನ್ನೊಂದು ಹೆಚ್ಚು ಗುರುತು ಜವನಿಯರ್ನ ಮಾತ ಕೆಲವು ಉಳ್ಳಾರು ನಗ್ನ ಮಾತ ಆವೆತ್ತಿನ ಕೊಲ್ಲ ಕೆಲವು ದಯಮಲ್ತದ ಪಣಂದುಲ್ಲೆ. ಮದಿಮೆದ ಒಂಜಿ ಒಣಸುನು, ಕೋರಿ ಮೀನುದ ಒಣಸುನು ಒಂಜಿ ಮಲ್ತರಡೆ ಏರ್ಲ. ಅವು ಬಾರಿ ತಪ್ಪು. ಓಳ್ಳ ಏಪಲ ಮಲ್ಪೊಡ್ಚಿ. ಅವು ಬಾರಿ ತಪ್ಪುದ ವಿಚಾರ ನಮ್ಮ ಮಲ್ತೊಂದಿಲ್ಲ. ಇತ್ತೆ ದುಂಬುದಾನಿ ಕೂಡಿನ ದುಂಬುದಾನಿಲ ಮಾತ ಶುರುವಾತಲು ಅವಳ ಬಲ್ಲಿ. ಆಂಡಲ ಮದ್ಮೆದಾನಿ ಅಂತೂ ಖಂಡಿತವಾದ ಮಲ್ತೊಡ್ಚಿ. ಎತೋ ನಮ್ಮ ತೂಪ ಕಟಿಲ್ ದಪ್ಪೆ ಉಳ್ಳಾಲ್ತಿ ಪುರಲ್ ದಪ್ಪೆನ ಸಾನ್ನಿಧ್ಯ ಪಾದುಡು ದಾರ ಬೈತದು, ಕರಿಮನೆ ಕಟ್ಟದು ಬತ್ತದು ಓಲಾ ಒಂಜಿ ವಾಲುಡು ಪೊರ್ಲು ಡಿನ್ನರ್ದ ಮನಸ್ಸು ಮಲ್ಪುನ ಪರಿಸ್ಥಿತಿ ಎತ್ತೊಂದು. ನಿಜವಾದ ಸಂಸ್ಕಾರನು ನಮನೆ ಹಾಳು ಮಲ್ತೊಂದಿಲ್ಲ. ನಮ್ಮ ಸಂಸ್ಕಾರನು ನಮನೆ ಸಂಸಾರಡು ಹಾಳು ಮಲ್ತೊಂದಿಲ್ಲ. ಲೆಕ್ಕ ಏರ್ಲ ಹಿರಿಯಾಕುಲು ಬೆಲೆ ಕೊಲುರ್ಚಿ. ಯಾನು ಸತ್ಯವಾದ ಪಣಂದಿಲ್ಲ. ಅಂಚಾದು ಇಂಚಿತ್ತಿನ ಸಂಸ್ಕಾರಿತವಾದ ಇಂಚಿತ್ತಿನ ಬದುಕಿಗೆ ಈ ಮಂಗಳ ಸೂತ್ರ ಪನ್ಪುನ ಬಾರಿ ಮಲ್ಲ ಸೂತ್ರ. ಅಪಗ ಆ ಕಟ್ಟಿನಂಚಿತ್ತಿನ ತಾಳಿಗೆ ಈ ಕೆಲವು ಭರವಸೆ ಕೊರಂದುಲ್ಲ. ದಾದ ಕೇಂಡ, ಧರ್ಮೇಚ ಅರ್ಥೇಚ ಕಾಮೇಚ ನಾತಿ ಚರಾಮಿ ಪನ್ಪುನ ಯಾನು ಧರ್ಮ ವೇದ ಸೂತ್ರದ ನಾವು ಭರವಸೆ ಈಗ ತಾಳಿ ಭವಿಷ್ಯತ್ತು ಕೊಲ್ಲು ಮಲ್ಪಾದು ಹೊರಡು. ಊರು, ಗ್ರಾಮ, ರಾಜ್ಯ, ರಾಷ್ಟ್ರದ ಆದರ್ಶ ದಂಪತಿರಾದ ಬಾಳುಲೆ ಕಾವಡು. ಮಿತ್ತಿಗೆ ಸಂಸಾರ ಸುಖ ಸೌಭಾಗ್ಯದ ಫಲ ಕೊರದು ಐಶ್ವರ್ಯ ದೇವತೆಯಾದ ಇರು ಕಟ್ಟಿನ ಕರಿಮಣಿ ತಾಳಿ ಕೊನ್ನು ಬೆಳಗುಲೆ ಕಾವಡು. ಆ ಮುಖೇನ ಬಾದೆ ನಿಕಲ ರಟ್ಟು ಇಲ್ಲಾಗಲ ನಿಕಲು ಆ ಪೊರ್ಲುದ ಆ ಸರ್ವ ಐಶ್ವರ್ಯ ಭಾಗ್ಯ ದೇವತೆಲಾದ ಬೆಳಗುಲೆ ಕಾವಡು. ಅಂಚನೆ ನಿಕಲ್ನ ಸಂಸಾರದ ವಂಶೋದ್ಧಾರದ ಭಾಗ್ಯವುಳಿನ ದೇವರ ಅನುಗ್ರಹ ಮಲ್ಪಾದಿ, ಮುಹೂರ್ತನ ಸುಮೂರ್ತ ಮಲ್ಪಾದಿ, ಅಗ್ನಿ ಸಾಕ್ಷ್ಯವಾದಿ, ಪಂಚಭೂತ ಸಾಕ್ಷ್ಯಾಧಾರಡು, ಮುಕ್ಕೋಟಿ ದೇವತೆಗಳಿನ ಸಾಕ್ಷ್ಯಾಧಾರಡು, ಗುರು ಹಿರಿಯರ್ನ ಆಶೀರ್ವಾದ ಬಲಟ್ಟು ಕಟ್ಟಿನ ತಾಳಿಗೆ ದೇವರು ಸುಮೂರ್ತ ಮಲ್ಪಾದು ಕೊರಡೆಂದು ಪ್ರಾರ್ಥನೆ ಮಲ್ಪಾವೆ. ಓಂ ಸರ್ವಾಭೀಷ್ಟ ಮಹಾಪ್ರಸಾದ ಫಲಸಿದ್ಧ್ಯರ್ಥಂ ಸುಮುಹೂರ್ತ ಫಲದಾಂ. ಮದ್ಮಾಯರೇ, ಮಾಂಗಲ್ಯ ತಂತು ನಾಮೇನ ಮಮ ಜೀವನ ಹೇತುನಾ ಕಂಠೇ ಬಧ್ನಾನಿ ಶುಭಗೆ ಶಂ ಜೀವಾಂ ಶರದಾಂ ಶತಂ. ಅಪಗ ಮಧುಮಾಯರಿ ಏತು ಸಾವಿರ ವರ್ಷ ಬತ್ತಂದಲ ನೇನ ಒಟ್ಟಿಗೆ ಇಪ್ಪೆ ಪನ್ಪುನಂಚಿತ್ತನ, ರಕ್ಷಣೆ ಮಲ್ಪೆ ಅನ್ಪುನಂಚಿತ್ತನ ಭರವಸೆದು ಈ ಬಂಗಾರದ ಸರಿಕೆಡು ಪೊಲೀಸ್ ಆಯ್ದಂಚಿತ್ತನ ತಾಳಿ ಪನ್ಪುನ ಮಂಗಳ ಸೂತ್ರನು ನಿಕ್ಕುದಾರಣೆ ಮಲ್ಪೆ ಅನ್ಪುನ ಭರವಸೆ ಕೊಡ್ತೇರಿ. ಆ ಭರವಸೆಗೆ ಮೋಸ ಆವಂದಿ ಲೆಕ್ಕ ಈಲ ನಡಪೊಡು. ಈ ತಾಳಿಯ ಫಲ ಅಪವಿತ್ರ ಆವಂದಿ ಲೆಕ್ಕ, ತಾಳಿಗೆ ಫಲ ಕೊರತೆ ಆವಂದಿ ಲೆಕ್ಕ, ಮದಿನೆ ಪನ್ಪುನವು ಇನಿಯಲ್ಲೆಡೆ ಪೋದು ನಡತದು ಮುಗಿಪುಟವುಡಾವತ್ತು. ನಿಕಲೆಗ್ ನನ್ನ ಏಳೇಳು ಜನ್ಮ ಬತ್ತಂದಲ ನಿಕುಲು ಸತಿಪತಿಲಾದ ಬಾಳು ಲೆಕ್ಕ ಆ ಭಗವಂತ ನಿಕಲೆಗೆ ಆಶೀರ್ವಾದ ಮಲ್ಪಡೊಂದು ಭಗವಂತಡ ನಟ್ಟೊಂದು. ತಾಲಿ ಕಟ್ಟಿಗೆ ಮದ್ಮಾಯರೆ ಲಕ್ಷದ ಬಾರ್ದು ಆಶೀರ್ವಾದ ಮಲ್ಪಲೆ. ಮಾಂಗಲ್ಯಂ ತಂತು ನಾಮೇನ ವರ್ಧಂತಿ ವನಹೇತುನಾ ಕಂಠೇ ಬಧ್ನಾನಿ ಶುಭಗೆ ಶಂ ಶತಂ ಶ್ರೀ ವರ್ಚಸ್ಯಮಾಯುಷ್ಯಮಾರೋಗ್ಯಮಾವಿದಾತ್ ಸಕಲೈಶ್ವರ್ಯ ಭಾಗ್ಯಪ್ರದಾಂ. ಮುಹೂರ್ತಮಸ್ತು, ಮುಹೂರ್ತಮಸ್ತು.